ഗായ്സ് പൂരരുകളെ നമസ്കാരം പൂരരുകളെ സ്വാഗതം. ഇനി ഗുരുവാര ഇത്ത ಗಂಟೆ 10 ಗಂಟೆ ಹೊತ್ತಿದ್ದು ಇದು ಅಡ್ಡಿಪೊಳಿ ನಂಜಿ ಟೇಸ್ಟಿಂಗ್ ವಿಡಿಯೋ ಒಂದು ಒಂಜಿ ವಸ್ತು ನಮ್ಮ ಟೇಸ್ಟ್ ಬಂತು ನೆಂಚೊಣ್ಣು ಇಲ್ಲಿ ಕೆಲವರು ತಿಂದುಪ್ಪೇರು ಕೆಲವರು ತಿಂದುಪ್ಪಾರು ಈ ವಿಶೇಷ ಏನೊಂಜಿ ಒಂಜೆಂದು ತೂಪ ಪೆನಿಕ್ಲೆ ಕೊಟ್ಟೆಗೆ ಹಲೋ ಗಾಯ್ಸ್ ನಿಜಾಯ್ತಾ ಗೊತ್ತಾಡ ಇಂದು ಕೆತ್ತಿ ಕಾಡದ ಕೋರಿದ ಕೆತ್ತಿಗೆ ಇಂದೇ ನಮ್ಮ ಬೈಪದ ಟೇಸ್ಟ್ ಮನ್ಪಿರಬೋಪಣೆ ಮಮ್ಮ ಆಮ್ಲೆಟ್ ದಾಲ ಮನ್ಪುಜ ಆಮ್ಲೆಟ್ ಪಿದೈ ದಿಕ್ಕೆಲ್ಲ ಬರೋಡು ಪಿದೈ ದಿಕ್ಕೆಲ್ಲ ಪಾಂಡ ಬರ್ಸಲ ಬರ್ಪುಡು ಅವಾಗ ಒಂದು ಸೂಪ್ ಹೊತ್ತಾಂದು ಗಾಯ್ಸ್ ಅಂಚ ನಮ್ಮ ಇನ್ನಿಂದ ಬೈಪದ ಟೇಸ್ಟ್ ಮನ್ಪಿರಬೋಪಣೆ ಗಾಯ್ಸ್ ಟೋಟಲ್ 2 ಪ್ಯಾಕೆಟ್ ಉಂಟು ಗಾಯ್ಸ್ ತುಲೆ 2 ಪ್ಯಾಕೆಟ್ ತೂಪ ಒಂಜಿ ಪ್ಯಾಕೆಟ್ 30 ರೂಪಾಯಿ ಬರ್ಪುಂಡು ಅದ್ರ ಟೋಟಲ್ 10 ಕೆತ್ತಿಪ್ಪುಂಡು ಪರ್ಪೊಂಜಿ ಪ್ಯಾಕೆಟ್ ಲಾತೆ 10 ಕೆತ್ತಿ 30 ರೂಪಾಯಿ ಟೋಟಲ್ 40 ರೂಪಾಯಿ ಇಂದೇನು ಸೋಕುಡೆ ನಮ್ಮ ಬೈಪಗ ಗಾಯ್ಸ್ ಬೈಪದ ನೀರುಳಿ ಒಂದು ಪಾಡ್ದು ಒಂಜಿ ಟೇಸ್ಟ್ ಮನ್ಪುಗ ಎಂಚೊಂಡು ನಿಕ್ಲೆ ಪನ್ಪೆ ಗಾಯ್ಸ್ ನಿಕ್ಲೆ ಏರವಂತ ಈ ಕೆತ್ತಿನ ತಿಂತಾರ ಅಂಡದು ಕಮೆಂಟ್ ಮನ್ಪುಳೆ ಪೋದು ಬೈಪಗ ಗಾಯ್ಸ್ ನಮ್ದು ಆಯ್ತಾ ಮನ್ಪುಣೆ ಇನ್ನು ಅಡ್ಡಿಪೊಳೆ ನಾಡಂಗ್ ಕೆತ್ತಿ ಕಾಡದ ಕೋರಿದ ಕೆತ್ತಿ ಅಂಚನೆ ಮನ್ಪುಣ ಗೊತ್ತುಜಿ ಕಲರ್ ಉಂಡು ಪುಳ್ಳಿ ಪೂರ ಉಂಡು ಕೆತ್ತಿಗೆ ಈ ಕೆತ್ತಿನ ಏರವಂತ ತಿಂತಾರ ಅಂಡದು ಕಮೆಂಟ್ ಅನ್ಪುಳೆ ಒಂಜಿ ಸ್ಟೇಟ್ ಬಸ್ ಉಂಡು ಗೌರ್ಮೆಂಟ್ ಬಸ್ ಮಾರ್ಗೊಡಿ ಈ ಕೆತ್ತಿದುಲೆ ಒಂಜಿ 10 ಕೆತ್ತಿಂಡು ಟೋಟಲ್ 20 ಕೆತ್ತಿಂಡು ಆಮ್ಲೆಟ್ ಮನ್ಪಿದ ತಾನೆ ಪೋನ ಉಂಡ ಆಮ್ಲೆಟ್ ಬರ್ಸ ಅರ್ಪಣೆ ಬರ್ಸ ಹೊತ್ತನ ದಿಕ್ಕೆಲ್ ಪೂರ ಚಂಡಿಯವು ಇಕ್ಕ ನಮ್ಮ ಇಂದೇನು ಬೈಪದು ಟೇಸ್ಟ್ ಮಂತುಕ ಗಾಯ್ಸ್ ಬಲೆ ಗಾಯ್ಸ್ ಇಂದಾಯ್ತಾ ಕಾಡದ ಕೋರಿದ ಕೆತ್ತಿ ಇಂದೇನು ನಮ್ಮ ಬೈಪದು ಟೇಸ್ಟ್ ಮಂತ್ ತೂಪಣೆ ಎಂಚ ಅರ್ಪಣು ತೂಕ ನಮ್ಮ ಎಂಚ ಆವು ಎಡವ ಎಲ್ಲೆಲ್ಲಿ ಉಂಡು ಬೈತೇ ಮಾಡ್ಕೊಂಡು ಬಾಯಿಗೆ ನಂಜಿಂದುಲ್ಲ ಅದು ತಿನ್ಪಿಚಾರ ಒಂಜಿ ಪೋತುಂಡು ಟೋಟಲ್ 20 ಕೆತ್ತಿಂಡು నేను ಸೋಕು ನಮ್ಮ ಬೈಪಗ ಗಾಯ್ಸ್ ಬೈಪಾರ ನಮ್ಮ ಒಂಜಿ ಪಾತ್ರೆ ರೆಡಿ ಬಂತದ ತೂಪ ಬೆನೆಕ್ಲೆ ಬಲೆ ನೀರುಂಡು ಈ ನೀರಿಗೆ ತೋಜುಂಡ ಕೆತ್ತಿ ಮಾಡ್ಕ ಗಾಯ್ಸ್ ಒಂದು ಉಡಾ ಆಯ್ತು 3 ಬೈಪದಾರ್ಕ ಗಾಯ್ಸ್ ಇದರಲ್ಲಿ 20 ಕೆತ್ತಿ ಉಂಟು ಗಾಯ್ಸ್ ಕೆತ್ತಿ 20 ಇರುವ ಕೆತ್ತಿಂಡು ಪೋದು ನಮ್ಮ ಬೈಪದಾರ್ಕ ಕಾಡದ ಕೆತ್ತಿ ಇನ್ನು ಕಾಡದು ಕೊಂತೀನಿ ಇದು ಭಯಂಕರ ಏನ ಕೆತ್ತಿ ಗಾಯ್ಸ್ ನಮ್ಮಿದ ಬಲೆ ಈ ನಮ್ಮದಾಯ್ತವಂತನೇ ಕಡಂಚೆ ನಮ್ಮ ಒಂಜಿ ಕಾಡದ ಕೋರಿದ ಕೆತ್ತಿನ ಟೇಸ್ಟ್ ಮನ್ಪಿರೋಪೆ ಗಾಯ್ಸ್ ತುಳು ಎಡ್ಡೆ ಅಡ್ಡಿ ಪುಲಿಟೆ ಬೇಯ್ಸಿಂಡು ಎಡ್ಡೆ ಬೈಪದು ಕೊಂತದೆ ಇದನ್ನು ನಮ್ಮ ಫಸ್ಟಿಗೆ ಪೋದು ಚೊಲ್ಲುಗ ಗಾಯ್ಸ್ ಚುರುಗ್ ಗಾಡಿದ ಸೌಂಡ್ ಮಂತುಂಡು ಒಂಜಿ ಕಲರ್ ಉಳ್ಳಿ ಮಜಾ ನಮ್ಮ ತೋಡು ಒಂಜಿ ಕಲ್ಲಿ ಕುಜ ಸೋಗದ ಕಲರ್ ಆ ಟೈಪ್ ಕಲರ್ ಅಲ್ಲ ಅಡ್ಡಿ ಪೊಲಿ ಅದು ನಮ್ಮಂದಿನ ಫಸ್ಟ್ ಚೊಲ್ಲುಗ ಗಾಯ್ಸ್ ಮುಳ್ದಿರ್ತೆ నేను చొల్లు నుంచే చూడు బేల చూగిట్టాతికి చొల్లు ಚೂರು ಬೇಲೆನೆ ಅದ ಮಲ್ಲ ಕೆತ್ತಿನ ಚೊಲ್ಲಿಯಾರ ಬಜಿ ಬಂದೆ ನೋಡಿ ಚೊಲ್ಲು ನಮ್ಮ ಅದ ಇಂದು ಕೆತ್ತಿ ಬಲ್ದುಂಡು ಲೈ ಕೆತ್ತಿ ಬಲ್ದಿದ್ರೆ ಕಪ್ಪು ಪಣ ಮಂಗ ಕಾಮಿಡಿ ಏನು ಕಾಮಿಡಿ ತಗ್ಗ ಕಾಮಿಡಿ ಇಲ್ಲ ಏನು ಇರುವ ಕೆತ್ತಿಗೊಂತದ ಅಡಿ 10 ಕೆತ್ತಿನ ಚೊಲ್ಲಣೆ ಕಡೆ ವೇಸ್ಟ್ ಮಾಡಿ ನೋಡಿಚು ದಾಲ ಎಡ್ಡೆ ಜಂಡ ನಮ್ಮ ಫಸ್ಟಿಗೆ ಎನ್ನ ಮೆಗ್ಗೆ ಓರ್ಕ ಯಾನೊಳ ಟೇಸ್ಟ್ ಬಂತನ ಸತ್ಯ ಎಂದು ನಿಂಗೆ ಲಂಬಾರೆ ಅದಕ್ಕೆ ನಮ್ಮ ಫಸ್ಟಿಗೆ ಹೋದ ಎನ್ನ ಮೆಗ್ಗೆ ತಿನ್ನಿರ ರೂಪಾಯಿ ಗಾಯ್ಸ್ ಕೆತ್ತಿ ತುಲೆ ಮೊಟ್ಟೆ ನಮ್ಮ ಕಾಡದ ಕೋರಿದ ಕೆತ್ತಿ ಉಂಡು ಮುಳು ಗಾಯ್ಸ್ ತುಲೆ ನಮ್ಮ ಫಸ್ಟಿಗೆ ಎನ್ನ ಮೆಗ್ಗೆ ಒಂಜಿ ಪತನು ಕೊರ್ಕ ಬಾಯಿಗೆ ಹೊರ್ಪೆ ಎಂಚೊಂಡು ಬನೋಡು ಇಂದ ತಿನ್ ಎಂಚೊಂಡು ತಿನ್ ಟೇಸ್ಟ್ ಎಂಚವನ್ ಕೋತೈತಿ ಇದು ಯಾನೊಂದು ನೆನ್ಪೆ ಗಾಯ್ಸ್ ತುಲೆ ಸ್ಮೆಲ್ ಕೋರಿದ್ದೇವೆ ಚೂರು ಬೇತಾರ ಹಾಂ എടാ നമ്മ ബാഗ ತಿನ್ನೋಳ್ಯಾ ಅಡ್ಡಿಪೊಲಿ ಅದುಂಡಿ ಕೆತ್ತಿ ಕಿಡಿಕಾಚ ಅದುಂಡಿ ಆಯ್ಲ ಬಂಡೆ ಅಡ್ಡಿ ತಿಂದೆ ನಾನು ಒಂಜಿ ತಿನ್ಪೆ ಆಯ್ತು ತಿಂದು ಸೂಪರ್ ಉಂಡು
ಬಡ ಬಲ ಕೆತ್ತಿಯೋಡ ಕಾಡು ಕೋರಿದ ಎತ್ತಿ ಅಡ್ಡಿ ಬಲ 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 ಐವರ್ಸಿಗೆ ಎಟೇಜಾ ಸೂಪರ್ ಜಾ ಅಡ್ಡಿಪೊಲಿ ಅದಕ್ಕೆ ಎತ್ತಿಂಡು ನಿಕ್ಲ ಎತ್ತಿಕೊಳ್ಳ ಎಂದು ಎಂಕ್ಲ 30 ರೂಪಾಯಿಗೆ 10 ಎತ್ತಿಕೊಂಡು ಮೂಳು ಎತ್ತಿಕೊಂಡು ಟೇಸ್ಟ್ ತುಯಿನಾತೆ ಕೆತ್ತಿ ವ್ಯತ್ಯಾಸ ಜಾ ಕೆತ್ತಿದ ವ್ಯತ್ಯಾಸ ಜಾ ಅಂಚ ಪನ್ನಾತೆ ಕೆಲವು ನಮ್ಮ ಊರ್ದ ಕೆತ್ತಿ ಬೊಕ ಫಾರ್ಮ್ ಕೋರಿದ ಕೆತ್ತಿ ನಮ್ಮ ಕಾಡು ಕೋರಿದ ಕೆತ್ತಿ ಒಂದು ಟೇಸ್ಟ್ ತುಯಿನ ಅಡ್ಡಿಪೊಲಿ ಅದುಂಡು ಕೆತ್ತಿ ನಿಕ್ಲ ತಿಂದುದುಲೆ ತಿನ್ನು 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 ಅಬ್ಬ ಬಿಡ್ತನು ಹಾಗೆ ಮುಂಚಿದ ಹೊಡಿ ಬಡಿಕೆ ಅಪ್ಪ ಅಂಜಿ ಕಿಡಿಕ್ಕ ಚೆನ್ನಂಜಿ ಟೇಸ್ಟ್ ತಿಕ್ಕೊಂಡು ಅಂಚ ನಮ್ಮ ಈಡುಂಟ ಉಂತ ಬನ್ನಿಕ್ಲೆ ಈ ಕೆತ್ತಿ ಬಣ್ಣ ಅಂಗಡಿ ಮಾರ್ಕೆಟ್ ಅಂತ ಉಪ್ಪುಂಡು ದತ್ತೊನ್ಲೆ ಎಂಕ್ಲ 30 ರೂಪಾಯಿ 10 ಕೆತ್ತಿಗೆ ನಿಕ್ಲ ಗೊತ್ತುಜಿ ಇಂಥ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬಿಟ್ಟು ಕಮೆಂಟ್ ಮಾಡ್ಬಿಟ್ಟು ಅಂಚರ ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟತೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಟ್ಟು ಆಡುಂಟ ಪೂರ ಗುಡ್ ಬೈ.